ಚಂದೋ ಬ್ರಹ್ಮ ಪಂಡದೆ ಪುದರ್ ಪಡೆದಿತ್ತಿನ ಯಕ್ಷಗಾನ ಚಾಂದಸೆರು ಡಾಕ್ಟರ್ ಸೀಮಂತೂರು ನಾರಾಯಣ್ ಶೆಟ್ರು ತನ್ನ 85 ವರ್ಷ ಪ್ರಾಯಡ್ ಒಂತೆ ಕಾಲದ ಅಸೌಖ್ಯಡು ಅಂಗಾರೆ ಕಾಂಡೆ ವಿಧಿವಶರಾತೆರು ಯಕ್ಷಗಾನ ಚಂದೋಬುದಿ ಪಂಪಿನ ಸಂಶೋಧನಾ ಗ್ರಂಥಗ್ ಹಂಪಿ ವಿಶ್ವವಿದ್ಯಾಲಯದ ಡಿಲಿಟ್ ಪದವಿ ಪಡೆದಿತ್ತಿನ ಸೀಮಂತೂರು ನಾರಾಯಣ್ ಶೆಟ್ರು ಅನರ್ಹ ಚಂದೋರತ್ನ ಚಂದೋಸ್ವತಿ ಪ್ರಸಂಗ ಸಂಪುಟ ಚಿತ್ರ ವಿಚಿತ್ರ ತ್ರಿಪದಿ ಇಂಚಿತ್ತಿ ಪ್ರಮುಖ ಕೃತಿ ರಚನೆಯನ್ನು ಮಲ್ತದೇರು ತನ್ನ ಎಲ್ಯ ಪ್ರಾಯಡೆ ಶ್ರೀ ಕಟೀಲ್ ಕ್ಷೇತ್ರ ಮಹಾತ್ಮೆ ಯಕ್ಷಗಾನ ಪ್ರಸಂಗ ರಚನೆ ಮಲ್ತದಿತ್ತಿನ ನಾರಾಯಣ್ ಶೆಟ್ರು ಕನ್ನಡ ತುಳು ಯಕ್ಷಗಾನ ಪ್ರಸಂಗಗಳನ್ನು ರಚನೆ ಮಲ್ತದೇರು ಇಂಬೇರ್ನ ವ್ಯಕ್ತಿ ಚಿತ್ರಣದ ಅಭಿನವ ಚಂದೋ ಬ್ರಹ್ಮ ಅಭಿನವ ನಾಗವರ್ಮ ಪಂಪಿನ ಕೃತಿಗಳು ಇಂಬೇರ್ನ ಬಗೆಟು ಪ್ರಕಟ ಆತಂಡು ಯಕ್ಷಪಾಣಿನಿ ಯಕ್ಷ ಚಂದೋ ಭಾರ್ಗವ ಚಂದ್ರೋ ವಾರಿದಿ ಚಂದ್ರ ಚಂದಾಶ್ಚ್ಯುತ ನಾನನ ಇಂಚಿತಿ ಬಿರುದುಲೆ ಅತ್ತಂದೆ ದೇರಾಜ ಪ್ರಶಸ್ತಿ ಕುಕ್ಕಿಲ ಪ್ರಶಸ್ತಿ ಅಗರಿ ಪ್ರಶಸ್ತಿ ಕದ್ರಿ ಹವ್ಯಾಸಿ ಬಳಗ ಪ್ರಶಸ್ತಿ ಮುದ್ದಣ ಪುರಸ್ಕಾರ ಪಾರ್ತಿ ಸುಬ್ಬ ಪ್ರಶಸ್ತಿ ತುಳು ಸಾಹಿತ್ಯ ಅಕಾಡೆಮಿ ಇಂಚ ನೂದೇರ್ದಲ ಎಚ್ಚ ಪ್ರಶಸ್ತಿ ಪುರಸ್ಕಾರಲು ಇಂಬೆರೆಗು ತಿಕ್ಕದಂಡು ಪುಗರ್ತದ ಯಕ್ಷಗಾನ ಕಲಾವಿದೆ ತಾರನಾಥ್ ವರ್ಕಾಡಿ ಗಣೇಶ್ ಕೊಲೆಕಾಡಿ ಡಾಕ್ಟರ್ ಎಸ್ ದಿನಕರ್ ಪಚ್ಚನಾಡಿ ಇಂಬೇನ ಶಿಷ್ಯರಾದ ಯಕ್ಷರಂಗಡು ಮಲ್ಲ ಪುದರ್ ಪಡೆದರು ಶ್ರೀಮಂತೂರು ಶಾಲೆಯ ಶಿಕ್ಷಕಿಯರಾದ ಮುಖ್ಯೋಪಾಧ್ಯಾಯರಾದ ಸೇವೆ ಸಂದಾದ ನಿವೃತ್ತಿ ಪಡೆಯಿನ ಇಂಬೇರು ಬೊಡಿದಿ ರಡ್ಡು ಆಣು ಮೂಜಿ ಪೊಂಜೋಕ್ಲು ಸೇರ್ನಂಚ ಅಪಾರ ಬಂಧು ಬಳಗನು ಶಿಷ್ಯರಿನ ಅಗಲ್ದೇರು ಅಗಲ್ನ ದಿವ್ಯ ಚೇತನ ಡಾಕ್ಟರ್ ನಾರಾಯಣ್ ಶೆಟ್ರನ ದಿವ್ಯಾತ್ಮಗ ಸದ್ಗತಿ ತಿಕ್ಕಡ್ ಪಂಡದು ಹಿರಿಯ ಕಲಾವಿದರು ಕುಂಬ್ಳೆ ಸುಂದರ್ ರಾವ್ ಯಕ್ಷಗಾನ ವಿದ್ವಾಂಸರು ಡಾಕ್ಟರ್ ಎಂ ಪ್ರಭಾಕರ್ ಜೋಶಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರು ಪ್ರದೀಪ್ ಕುಮಾರ್ ಕಲ್ಕೂರ ಯಕ್ಷಾಂಗಣ ಕುಡ್ಲದ ಕಾರ್ಯಾಧ್ಯಕ್ಷರು ಭಾಸ್ಕರ ಕುಕ್ಕುವಳ್ಳಿ ಅಷ್ಟಾವಧಾನಿ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಶ್ರೀಕೃಷ್ಣ ಯಕ್ಷಸಭಾದ ಸುಧಾಕರ್ ರಾವ್ ಪೇಜಾವರ ಮುಂಬೈ ಅಜೆಕಾರು ಕಲಾಭಿಮಾನಿ ಬಳಗದ ಅಜೆಕಾರು ಬಾಲಕೃಷ್ಣ ಶೆಟ್ಟಿ ಯಕ್ಷಗಾನ ಕಲಾರಂಗದ ಅಧ್ಯಕ್ಷರು ಕೆ ಗಣೇಶ್ ರಾವ್ ಕಾರ್ಯದರ್ಶಿ ಮುರಳಿ ಕಡೆಕರ್ ಕದ್ರಿ ಹವ್ಯಾಸಿ ಬಳಗದ ಶರತ್ ಕುಮಾರ್ ಕದ್ರಿ ಡಾಕ್ಟರ್ ದಿನಕರ್ ಎಸ್ ಪಚ್ಚನಾಡಿ ಸಂತಾಪ ಸೂಚಿಸಿದರು.